వెల్కమ్ బ్యాక్ నమేని పాలక్క కొడ్డెಡ್ಕ ತಲುಪುನ ಏರುಗುಂಡಿ ಫಾಲ್ಸ್ ಬೈದ ದುಮ್ಮಪುರ ವೀಡಿಯೋ ಒಂಜಿ ಎರಡು ಮುಚ್ಚಿ ಪಾರ್ದ ತಿಕ್ಕಂಡು ಆಯ್ಕಾಡು ಪಾಡು ಸೊ ಇತ್ತೆ ಅಂತ ಚೇಂಜಸ್ ಆಗ್ತಾನೆ ಎಲ್ಲ చేతిలో ಬತ್ತ ಸೊ ಬಲೆ ಇನಿ ಅಂತ ಬರ್ಸ ಅಂತ ಕಮ್ಮಿಂಡು ಮೋಡ ಆತನು ಮುಖದ ಗೊತ್ತಜ್ಜಿ ಇದಕ್ಕೆ ಬಲ ಮಲ್ಪ ಊದ್ ಮೊತ್ತ ತೂನ್ ಬರ್ಕ ಫಾಲ್ಸ್ ಸೊ ಬಲೆ ಪೊಯ್
ಚಿತ್ತೆ ನಮ್ಮ ಅಲ್ಪ ತಿರ್ತಿ ನೀರು ಬೂರಿನ ಪ್ಲೇಸ್ ವರೆಗೂ ಒಂದಲ್ಲ అంటే ಉಳ್ಳಾಡ పోరా ఆనియన్ సరిపోదిద్ದೆ బయట ಗೊತ್ತೆ ತೂಕ ಟೈಮ್ ಅಲ್ಪಗ ತಿರ್ತು పోరా ಒಂದು ಬಲೆ ಹೋಯ್ ಫುಲ್ ಗುಡ್ಡೆ ಏಟ್ ಸಾದಿನ್ ಸುಮಾರು ಸಾದಿನ್ ಐಟು ಅಡೆ ಬೋಪಣು ಪಂತು ಬಲೆ ಹಂಚಿపోయి ಐಟ್ ಹತ್ತಿ ಅಲ್ಲಿ ತಿರ್ತಾಂಗ್ ಅವಡೆ ಹೋಗ್ ಅರ್ಧಾಗ ಹೋಗ್ಣ ಅವ ಇಡಿಗೆ ಹೋಗ್ಣ ಐಟೆ ಹೋರಪ್ಪ ಐಟ್ ಹೋಯ್ ಓ ಅವತ್ ಮೂಲ್ ತಿರ್ತು ಅವ ಕಡೆ ಅಲ್ಪ ಬತ್ತಿರತ್ತೆ ಅವ ಪ್ಲೇಸ್
ಸ್ವಲ್ಪ ತಿರ್ತು ಫಾಲ್ಸ್ ದಂಚಿ ಮತ್ತು ಅಪೋದು ಗೊತ್ತಾ. ಸೊ ನಾನು ಅಪ್ಪಿದಾಡು ಈ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿಪ್ಪು ನೆನ್ನೆ. ಸೊ ಐಡಿಯಾ ಮತ್ತು ಬಣ್ಣಾಗ ಪ್ಲಾಸ್ಟಿಕ್ ಮತ್ತು ಕನತ್ತಾರನ ಮತ್ತೆ ಒಟ್ರಾಸಿ ತಕ್ಕದು ಬಿಡ್ಸಿ ಸ್ವಲ್ಪ ತಿರ್ತು ಮತ್ತು ಸುಮಾರು ಪ್ಲಾಸ್ಟಿಕ್ಸ್ ನೋಡ್ಕೊಂಡು. ಸೊ ಮಸ್ತ್ ಜನ ಬರ್ಪಾರು. ಸೊ ಏನಾಯ್ತು ಪ್ಲಾಸ್ಟಿಕ್ ಮತ್ತು ತಕ್ಕೊಂಡು ಒಂಚು ಕಮ್ಮಿ ಅಂತಾರನ ಇದೆ ಇಂಚನೆ ಊರಿ ಉಂಡು ಇಜಿನ್ನ ನಮಕ್ಕಿ ಬಂಗ. ಸೊ ಅದಕ್ಕೋಸ್ಕರ ಪಣನಲ್ಲೇ. ಸೊ ಐನಾತ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಸೊ ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವ. ಸೊ ಟೇಕ್ ಕೇರ್, ಬಾಯ್ ಬಾಯ್, ಸಿಯಾ.